ಸೊಲ್ಮೆಲು ಕೋಟಿ ವಿದ್ಯೆಗಳಲ್ಲಿ ಮೇಟಿ ವಿದ್ಯೆಯೇ ಮೇಲು, ಮೇಟಿಯಿಂ ರಾಟಿ ನಡೆದುದಲ್ಲದೆ ದೇಶದಾಟವೇ ಕೆಡುಕು ಪಡೆದು ಕವಿ ಸರ್ವಜ್ಞ ಪಂತಿನ ಪಾತೆರ ನೆನೆಪಾಪುಂಡು. ಇನಿ ನಮ್ಮ ತುಳುನಾಡು ಬೆನ್ನಿದ ಬೇಲೆ ಅಂದು ಪನ್ನಗ ಬೆನ್ನಿದ ಬೇಲೆಗೆ ಜನ ತಿಕ್ಕುಚ್ಚಿ ಬೆನ್ನಿ ಪಡಿಲು ಬುರ್ದುಂಡು ಬೆನ್ಪಿನ ಕಂಡೋಳು ಪುರ ಬೇತೆ ಬೇತೆ ಕಾರ್ಖಾನೆಲೆಗೆ ಆ ಇಲ್ಲುಲೆಗೆ ಪೋತುಂಡು ಉನ್ಪಿನ ಅರಿಬೋಡು ನಾಂಡ ನಮ್ಮ ಅಂಗಡಿದಾರಿನೇ ಕನಪಿನಂಚಿನ ಪರಿಸ್ಥಿತಿ ನಂಗೆ ಬೈದಂಡು ಆ ಬೆನ್ನಿಗೆ ಆ ಗತಿ ಕೆಟ್ಟದಾಯ ಬತ್ತುಂಡು. ಒರಿ ರೈತೆ ಆಯೆ ಎರು ಕಟ್ಟದು ಗೇಣಿ ಕೊರ್ದು ಬದುಕೊಂದಿತ್ತಿನಂಚಿನ ಕಾಲ ಇತ್ತಂಡು. ಇನಿ ಗೇಣಿ ಕೊರ್ರೆಜ್ಜಿ ಆ ಭೂಸುಧಾರಣೆದ ಕಾಯ್ದೆ ಬತ್ತದು ಆ ಉಳುವವನೇ ಹೊಲೆದೊಡೆಯ ಪನ್ಪಿನಂಚಿನ ಕಾನೂನುಡು ಆಗ ಮಾತ ಆ ಸ್ವಂತ ಆತಂಡು ಆಂಡಲ ಬೆನರೆ ತೀರುಜಿ ಬೆನರೆ ಜನ ಇಜ್ಜಿ ಆ ಇಲ್ಲಾಡು ಪರಬೇರು ಆ ಸೈತಿ ಬೊಕ್ಕ ಜವನೇರು ಪೂರ ಬೇತೆ ಬೇಲೆಗೆ ಪೋದು ಇನಿ ಕಂಡ ಮಾತ ಪಡಿಲು ಬುರ್ದುಂಡು ಇತ್ತಿನ ಕಂಡೊಲ್ಲ ಪಡಿಲು ಬುರ್ದುಂಡು. ಉನೆಕ್ ದಾದ ಕಾರಣ ನೆಕ್ ಆ ಏರು ಬೆರಿಸಾಯ ಕೊರೊಲಿ ಎಂಚ ಬೆರಿಸಾಯ ಕೊರೊಲಿ ಆ ಬೆನ್ನಿನ ಕೂಡ ಎಂಚ ಸಾಗೋಳಿ ಆಪಿ ಲೆಕ್ಕ ಇನಿ ಬೋಡ್ತಿನಾತ್ ತಂತ್ರಜ್ಞಾನ ಬರ್ತದೆ. ಆ ಟ್ರ್ಯಾಕ್ಟರ್ ಬೈದುಂಡು ಆ ಕೊಯ್ಪಿನ ಮಿಷಿನ್ ಬೈದುಂಡು ಅತ್ತಡ ಪಂಪು ಬೈದುಂಡು ಮಾತಲ ನಮಡ ಉಂಡು ಹರಿ ಮೆದುಪೊಡುಂದುಚ್ಚಿ ಆಂಡಲ ಐಕ್ ತಿಕ್ಕು ನಂಚಿನ ಬೆರಿಸಾಯ ಕಮ್ಮಿ ಆದು ಇನಿ ಬೆನ್ನಿ ಪಡಿಲು ಬೂರ್ದುಂಡು. ಬೆನ್ನಿದ ನಿಜವಾಯಿನ ಆ ತುಳುನಾಡಿಗೆ ಒಂಜಿ ತುಡರಾದು ಇತ್ತಿನಂಚಿನ ಬೆನ್ನಿದ ಬೇಲೆ ಇನಿ ಕಡಿಮೆ ಆದು ಜನಕುಳ್ಳ ಆರೋಗ್ಯ ಕಮ್ಮಿ ಆತಂಡು. ನಮ ಬೆಂದದು ಮಲ್ಪುನಂಚಿನ ಆ ನುಪ್ಪು ಇನಿ ಕಮ್ಮಿ ಆತಂಡು. ಉಂದೆಕ್ಕದಾದ ಮಲ್ಪೊಲಿ ಇನಿತ್ತ ಪಟ್ಟಂಗ ಬೆನ್ನಿಗೆ ಬೆರಿಸಾಯ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಕೊರ್ತಿನಂಚಿನ ಒಂಜಿ ಪರಿಕಲ್ಪನೆ ಒಂದು. ಬೆನ್ನಿಗೆ ವಾರೀತಿದ ಬೆರಿಸಾಯ ಸಿಕ್ಕಂಡ ಬೆನ್ನಿನ ನಮ್ಮ ಒರಿತೊಂದು ಪೋಲಿ ನಮ್ಮ ಪರಂಪರೆತ್ತ ಒಂಜಿ ಕಸಬವು ಪರಂಪರೆ ಕಸಬು ಮಾತ್ರ ಅತ್ತು ಇನಿ ತುಳು ಭಾಷೆ ಉರಿಯೋಡು ಉಂದಾಂಡ ಕೃಷಿ ಬದುಕು ಉರಿಯಿಂದ ಮಾತ್ರ ಸಾಧ್ಯ ಪನ್ಪಿನವು ಮಾತೆರೆಗಳ ತೆರೆದಿತ್ತಿನಂಚಿನ ವಿಷಯ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಬೆನ್ನಿಗೆ ಬೆರಿಸಾಯ ಡಾಕ್ಟ್ರೆ ಇರೆಡ್ ದೇಶರು ಮಲ್ಪುಗ ನಮ್ಮ ದೇಶ ಕೃಷಿ ಪ್ರಧಾನ ದೇಶ ಅಂತ ಪಂಟೇರು. ಆ ಕೃಷಿ ಪ್ರಧಾನ ಏನು ಹೇಳಿದ ಅವರ ಒಂಜಿ 140 ಕೋಟಿ ಜನರೇನು ಇನ್ನು ತಾಂಕುನಂಚಿನ ಸ್ಥಿತಿ ಉಂಡು. ಕಾಲಕ್ರಮೇಣ ಇತ್ತಿನಂಚಿನ ಬೆನ್ನಿ ಮಾತ ಪಡಿಲುವರಿಂದ ನಮ್ಮ ತುಳುಯರು ಪನೊಂದಿತ್ತೇರು ಒಂಚಿ ನುಪ್ಪು ನಮ್ಮ ಓಲು ನಾಡು ಶಾಲೆಗೆ ದುಂಬು ನಮ್ಮ ಶಾಲೆಗೆ ಪೋಡ ದುಂಬು ಬೆನ್ನಿದ ಬೇಲೆ ಮಲ್ತದು ಪೋಡು ಇಜಿಂದ ನೆರ್ಪಿನ ಒಂಜಿ ನೆರ್ಪಡ ಉಂಡು. ಅರಿಯಾಗುವ ಮರ ಎಂಥದ್ದು ಒಂದು ಕೇಳುವೇರೆ ಇನಿತ್ತ ಜೋಕ್ಲೆಗೆ ಅರಿ ವೈಟ್ ಆಪುಡೊಂದು ಗೊತ್ತಿಜ್ಜಿ ಅಂಚಾದ ನುಪ್ಪು ಒರಿಯೊಡ್ಡ ಬೆನ್ನಿ ಒರಿಯೋಡು ಇನಿ ಬೋಡಿತ್ನಾಥ ತೀರ್ಪಂಡ್ ಲೆಕ್ಕನೆ ಮಾತ ಕಂಡೋಲ್ ಮಾತ ಪಡಿಲು ಒರಿದನು. ಕೆಲವು ಪಡಿಲ್ದ ಕಂಡೊಲೆನು ಬೆನ್ಪಿನಂಚಿನ ಉಮೇದಿದ ಜನಕ್ಕುಲ್ಲ ಉಲ್ಲೇರು ಬೆರಿಸಾಯ ಬಂಡಂಗ ಅಂಚ ಬೆರಿಸಾಯ ಬರಡು ಇಜ್ಜಿಂದಾಂಡ ಈರು ಒಂಜಿ ಕೃಷಿತ್ತ ಒಂಜಿ ಕಂಡೊನು ಬೆನ್ಪಿನ ಲೆಕ್ಕಾಚಾರನು ಪಾಡ್ಲೆ ಒರಿ ಕೂಲಿ ನಿಕ್ 80 ರೂಪಾಯಿ ಆತನು ಕೊರದು 80 ರೂಪಾಯಿ 80 ರೂಪಾಯಿ ಆನಂದಾಂಡ 80 ಬತ್ತುಗಲಮ ಅರಿಕ್ ಒಂಜಿ ಸೇರಿಗೆ 40 ರೂಪಾಯಿ ಅಂತ ಬತ್ತುಗ ಒಂಜಿ ಕೂಲಿಗೆ 20 ಸೇರು ಅರಿಕ್ ಲೆಕ್ಕ ಅಂಚನ್ನ 10 ಜನಕ್ಕಾನಗ 2 ಕ್ವಿಂಟಾಲ್ ಅರಿ ನಂಕಲಪ್ಪರ ತಿಕ್ಕೊಂಡು ಒಂಜಿ ಕಂಡನ ದತ್ತದ ನಡೊಂದಾಂಡ ಏತ ಆಳು ಬೋಡು ಆ ಆತ ಆಳು ಮಲ್ತದ ಅಕ್ಕಲಿಗೆ ಅರಿಯೇ ಕೊರ್ಪುಣಂದಾಂಡ ಆ ಅರಿ ಆತ ನಮ್ಮ ಆ ಕಂಡು ಬುಲೆ ಉಂಡ ಇತ್ತೆ ಬೋಡಿತ್ನ ತಂತ್ರಜ್ಞಾನಗಳು ಮಾತ ಬೈದು ಟ್ರ್ಯಾಕ್ಟರ್ ಬೈದ್ರೆ ದಪ್ಪರ ವ್ಯವಸ್ಥೆ ಉಂಡು ಅವು ಮಾತ ಸರಿ
ಒಂಜಿ ಕಾಲೋಡು ಎಂಚತ್ತನ್ನು ಬಂದಾಗ ಕೃಷಿ ಬೊಕ್ಕ ಪಶುಸಾಂಗೋಪನೆ ಕೈ ಕಂಜಲೆಂತ ಅಂಕುನ ಒಟ್ಟುಗಿತ್ತನು ದೇಪಂಡ ಗೊಬ್ಬರ ಆಪುಣು ಜೋಕುಲ್ ಬ್ಯಾಲಿಗೆ ಪೇರು ಅರೆ ನೆಯ್ ಮಾತ ಮಲ್ಪರ ಇತ್ತನು ದಪ್ಪರ ಏರು ಬೋರ್ ಇತ್ತನು ಐತ ಅಂಬಿದ ಗೊಬ್ಬರನೇ ಈ ಕೃಷಿಗೆ ಪಾಡ್ಲೆಕ್ಕ ಇತ್ತು ಸೊ ಒಂಜಿ ರೀತಿ ಐದು ಪಕ್ಕ ಬತ್ತಿ ನಾವು ಇನ್ನ ರಾಸಾಯನಿಕ ವಸ್ತುಲ್ನ ಫರ್ಟಿಲೈಸರ್ಸ್ ಬಂದ್ಬೇಡ ಅವೇನು ಪಾಡ್ದು ಬೆನ್ನಿ ಮಲ್ಪರ ಶುರು ಮಾಡ್ತಾನೆ ಕೃಷಿ ಒಂಜಿ ಉದ್ದಿಮೆ ಅದು ನಂಗೆ ಆ ಭೂಮಿಡ್ ಏತ್ ಗೆಪ್ಪರೆ ಹಾಪುಂಡು ಆತ್ ರಾಸಾಯನಿಕ ಒಂದೇನು ಮಾತ ಪಾಡ್ದು ಕೀಟನಾಶಕಗಳೇನು ಮಾತ ಪಾಡ್ದು ಆ ಮಣ್ಣು ಚಪ್ಪೆದು ಬೊಕ್ಕ ಇಟ್ಟು ಕೂಡ ಪಾಡ್ಜಿಂದಾಂಡ ಅವು ಅಪುಜೆ ಅನ್ಪುಣಂಚಿನ ಸ್ಥಿತಿಗೆ ಬತ್ತು ಮುಟ್ಟದು ಇಡೀ ನಮ್ಮ ನಂಗೆ ಬೆರಿ ತಾಂಗ್ ಬೆನ್ನಿಗೆ ಕೊರಜೆರಿಂದಾಂಡ ಪ್ರಾಯಶಃ ಕಾಲಕ್ರಮೇಣ ಒಂದು ಮುತುದು ಪೋಪುನಂಚಿನ ಪರಿಸ್ಥಿತಿ ಕೆಸರ್ಡ್ ಒಂಜಿ ದಿನ ಅಂದು ಮಲ್ಪೇರು ಒಂಜಿ ಕೆಸರ್ಡ್ ದಿನವಲ್ಲ ದಿನ ಅಂದು ಮಲ್ಪೇರು ಶಾಲೆಡ್ ಒಂಜಿ ಕೃಷಿ ಪಾಠ ಅಂದು ಮಲ್ಪೋಡು ವಾರಗ್ ಒಂಜಿ ದಿನ ಅಂಡಲ ರಜತ್ತಾನೆ ಒಂಜಿ 10 ಜೋಕುಲು ಒಂಜಿ ಕಂಡೋಗು ಜಪ್ಪೋಡು ಅಕಲೆಗೆ ಒಂಜಿ ಕಿಸೊಕ್ಕು ಒಂತೆ ದುಡ್ಡ ಅಂಡಲ ಕೊರಡು ಒಂಜಿ ಕಡೆ ಇಟ್ಟು ಅಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಂಡ ಸರ್ಕಾರ ಬೊಡುತ್ತಿನ ಸವಲತ್ತು ಮಾತ ಕೊರ್ಪುಂಡು ಕಡಿಮೆ ಒಂದಿಟ್ಟು ಬಡ್ಡಿಡು ನಂಗೆ ಗೊತ್ತಿನ ಕೃಷಿ ಯಂತ್ರೋಪಕರಣಗಳನ್ನು ಮಾತ ಕೊರ್ಪುಂಡು ಮಾತ ರೀತಿಲ ಒಂದು ಆಂಡಲ ನಂಗೆ ಯಾವ ದೇಕ್ ಬಂದಾಗ ಈರು ಮಲ್ತಿನ ಅರಿಕ್ ಸರಿಯಾದಿತ್ತಿನ ಐಕ್ ರೇಟ್ ತಿಕ್ಕುಚಿ ಅಂಚೆ ಅದು ಬಾರಿ ಕೃಷಿ ಏರಿಯಾಗಳ ಬೊಡ್ಚಿ ಮುಲ್ತು ಪಿದಾಡ್ಗ ಪರ ಊರು ಪೋಯಿ ಪಿದೈ ಊರು ಪೋಯಿ ದುಡ್ಡು ಮಲ್ಪಗ ಒಂದು ಪಂಪನಾನೇ ಮನೋಸ್ಥಿತಿ ನನ್ನ ಜವಣೇರಿಗೆ ಶುರುವಾತು ಅಂಚಿನ ಈ ಪರಿಸ್ಥಿತಿ ನಮ್ಮ ಈ ಬೆನ್ನಿಗೆ ಬೆರಿಸಾಯ ಎರಡಕ್ಕೇನು ಪಂಪನಾನೇ ನಂಗೆ ಕೊಂಚ ಮಲ್ಲ ಚಿಂತೆ ನವೀನಿದೆ ಇತ್ತೆ ನಮ್ಮ ತುಲೆ ಡಾಕ್ಟರ್ ಪಂಡಿಲೆಕ್ಕ ಒಂಜಿ ಮುಡಿ ಕಂಡೋಗು ನಂಗೆ ಒಂಜಿ ಮುಡಿ ಕಂಡ ಸಾಗೋಳಿ ಮಲ್ಪರೆ ಒಂಜಿ ಮುಡಿ ಕಂಡ ಬಂಡ %, ಒಂಜಿ ಲೆಪ್ಪುಂಡು ಕೇನ್ಗ ಹಲೋ ಸೊಲ್ಮೆಲು ಇಕೊನ್ನೆರೆ ಪನ್ಲೆ ಸಾಗೋಳಿ ಬಾರಿ ಕಡಿಮೆ ಆಗ್ತದೆ ಈರ್ ಮಲ್ತಂತಾರ ಇಂಕೊಲು ಇತ್ತೆಲ್ಲ ಒಂತೆ ಮಲ್ಪ ಇಲ್ಲ ಖರ್ಚಿಗೆ ತಕ್ಕ ಅಂಚ ಅಂಚ ದಯಗ್ ಬಂಡ ಐತೆ ಇಲ್ಲ ಖರ್ಚಿ ತಕ್ಕ ಕಂಡಾತೆ ಪುನಃ ಅತ್ ಪಡೀಲ್ ಬಿಡ್ತಾರ ಬಕ್ಕದ ಪಡೀಲ್ ಬಂಡ ಹೆಂಗ್ ಸ್ವಲ್ಪ ಪೂರ ನೆಕ್ಕು ಗೊತ್ತೇರು ಈಗ ಕೇರಳದ ಬರ್ತದ ಅನಾನಸ್ ನಡ್ತೀರ್ ಅಂತೆ ಆತನ ಬಕ್ಕದ ಗೊತ್ತೇ ಮಲ್ಲ ಬೈಲಿತ್ತದ ಒಂಜಿ ಪಾಲ್ ಮಲ್ತದ ಆ ಪೊರೇಸನಾತ ದಯಗ್ ಬಂಡ ಇತ್ತೆ ನವಿಲು ಪಂಜಿಲು ಪುರ ಬರ್ತದ ಒಂಜಿ ಪಾಲ್ ಮಲ್ತದ ಅಲ್ಲ ಪ್ರಯೋಜನ ದಿಕ್ಕುಜ ಇತ್ತು 10 ಪಾಲ್ ಪಡೀಲ್ ಬಿಡ್ತೇವೆ ಅಂಚ ಇಂಕ ಅಲ್ಪ ಪೂರ ಈ ಕೇರಳದ ಇಲ್ಲಿಗೆ ಕೊಡ್ತುಂಡು ಗುಡ್ಡೆ ಬೈ ಅಂದುಲ ಮಲ್ದ ಕಂಡೋಡ್ಲ ಮಲ್ದೇವ ಅಂಚ ನಿಕಲೇದಾದ ಕೊರ್ಪೇರ ಅಕಲು ಅಕಲು ಒಂಜಿ ಎಕರೆಗೆ ₹5,000 ಕೊರ್ಪೇರು ಐನ ವರ್ಷ ಇವತ್ತು ಬಿಡ್ತೇವೆ ಬಂದ ಇಂಕ ಹಿರಿಯಾಗಿ ಕೊಡ್ತೇವೆ ಅಕ್ಕನ ಪೂರ ಎಂಕಲ ಕುಟುಂಬ ಒಪ್ಪುದು ಕೊಡ್ತೀನಿ ಅವು ಅಂಜಾಕ್ಲಿ 20 ಎಕರೆ ಬೋರ್ಡ್ ಹಾಪನ ಅಕ್ಲಿ ಒಂಜಿ ಕಡೆ ಮಲ್ಪೋಡ ಅಂಡ 20 ಎಕರೆ ಹೌದು ಅಂಚ ಎಂಕಲ ಪೂರ ಕುಟುಂಬದ ಸೇರ್ದು ಕೊಡ್ತೀನಿ ಅಂಚ ಓರ ಮನ್ಸು ಗೊತ್ತಾಯ್ತು ದಾಲ ಹಾಪುಜಿ ಬಂತೇನೆ ನಾನು ಅನನಾಸ್ ನಡಿಯರಡ ಐಟು ಬಕ್ಕ ವಾಬುಲೆಲ್ಲ ಆಪುಜಿ ಇತ್ತಿನ ತುರುಟು ಬಂದಿರಕು ದಾಲ ಪಾಡುಜಿ ಎಂಕಲ್ ಬಂದೇರು ಬೊಕ್ಕ ಹಾಕಲು ಗೋನಿ ಗೊತ್ತಿ ಗಂದು ತೋರ್ತಾರೆ ಮಲ್ತೇವೆ ಕೊಡ್ತಾಯಿ ಬಕ್ಕ ದಾಲ ಪಾಡ್ತೇರ ರೀತಿ ಕುರಿ ಬೊಕ್ಕ ಬೊಕ್ಕ ಇತ್ತದ ಬೆಂಡಿ ಬಂಡ ಇತ್ತೆ ಕೆಲವು ಕಡೆ ತೂನಾಗ ಈ ಮಲ್ಲ ಮಲ್ಲ ರಾಜ್ಯ ಹೆದ್ದಾರಿಲು ಪೂರ ಆಂಡ್ ಇತ್ತಿನ ಪೂರ ಮಾರ್ಗದ ಮಣ್ಣು ಪೂರ ಪೋದು ಕಂಡು ದಿಂಜಿದನು ಇದು ಒಂಜಿ ಪಾಲದ ಜೆತ್ತು ಪರಿಸುನ ಆಗ್ತದೆ ಬೊಕ್ಕ ಒಂಜಿ ತೋಟದ ನೀರು ಒಂದಿತ್ತು ದುಂಬು ಬೋಪಿನ ಇತ್ತೆ ಈ ಮಾರ್ಗ ಪೂರ ಅದು ತೋಟದ ನೀರು ಅಲ್ಪ ಹೋಗ್ಕೊಂಡು
ಒಂಜಿ ಕಡೆ ಇರ್ತದೆ ಈ ಉಪ್ಪಿ ನೀರು ಪಿರ ಬರ್ಪುನ ಈ ಪುರ ಸಮಸ್ಯೆಲು ತೂನಾಗ ಇಷ್ಟದ ಕಡೆ ಗೋಡೆ ಕಂಡ ಐತದಾಲ ಮಲ್ತ ಲಾಭ ಒಂದೇ ಬೊಕ್ಕ ಕೆಲವರು ಪನ್ಪೇರೆ ಇದೇ ಉಡ್ದಾಗಲ ಅಂತೆ ಅಕ್ಲ ಒಂದು ಕೊರಿಯರ್ ಬೆಡಿ ತಾಂಗ ಕೊರನ ಮಾತ್ರ ಉಡ್ದಾಗಲ ಅಂತ ಮಲ್ಪೇರೆ ಸಾಧ್ಯ ಆಗಲ್ಲ ಅನ್ಪೇರೆ ಕೆಲವಿಲ್ಲದಾಗ ಅವೇನೇ ಪಾಂಡ್ರ ಬಿದಾಡ್ದಿ ಪರ ಊರ್ದಾಗಲು ಬೆರಿಸಾಯ ಮಲ್ಪಲೆ ಅಂದ್ರೆ ಇಂಚನಾಗ ತೂನಾಗ ನನ್ನ ಬೊಕ್ಕ ಪಾಲ್ ಹಾಕಿದ್ದು ಕೂಡು ಕುಟುಂಬ ಇತ್ತು ನಿಂಗೆ ಇತ್ತೆ ಕೂಡು ಕುಟುಂಬ ಹೋದ ಅಕ್ಲಾಕ್ಲ ಪಾಲ್ ಬತ್ತೊಂದೇರು ಒರಿ ಪಾಲ್ ಆಯ್ನ ಮಾರಿಯೇ ಐದು ಬೊಕ್ಕ ಜಾಜು ಬೇರೆ ಮಾರ್ಗ ಒಪ್ಪುಚಿ ನಾನು ಅವರಿಗೆ ಒಂಜಿ ಕಣ್ಣಲ್ಲಿ ಬರ್ತನೆ ಮಿಷನ್ ಪೋಯಿಚಿಡ ಎಂಚಿನ ಮಲ್ಪುನಿ ಇಂಚಿನ ಪೂರ ಸಮಸ್ಯೆಗಳು ಬರ್ತುಂಡ ನನ್ನದು ವಾರಿ ಬಂಗ ಖಂಡಿತ ಸರಿ ಅಣ್ಣ ಸೊಲ್ಮೇಲ ಅವೇ ತುಲೆ ಒಂಜಿ ಮುಡಿ ಕಂಡ ಸಾಗೋಳಿ ಮಲ್ಪರೆ ನೇಜಿ ದೆತ್ತದು ನಡುಡು ನಾಂಡ ಇರುವ ಜನ ಬೋಡಾಪುಂಡು ನೇಜಿ ದೆಪ್ಪರೆ ಒಂಜಿ ದಿನ 10 ಜನ ನಡ್ರೆ ಒಂದಿನ 10 ಜನ ಇರುವ ಜನಕ್ಕೂ ಡಾಕ್ಟರ್ ಪಂಡಿ ಲೆಕ್ಕ ಸಂಬಳ ಕೊರ್ನುಂದಾಂಡ ಒರಿಯಾಗ ಇರುವ ಸೇರು ಅರಿತಲಕ ಇರುವ ಜನಕ್ಕೂ ಆಂಡಿ ಎತ್ತು 4 ಕ್ವಿಂಟಲ್ ಅರಿ ಆಪುಂಡು ಅಂದೆ 4 ಕ್ವಿಂಟಲ್ ಅರಿಯಾಂಡ ಆ ಒಂಜಿ ಮುಡಿ ಕಂಡುಡು ಒಂಜಿ 25 ಮುಡಿ ಹಿಡಿದು ಹೆಚ್ಚದಲ್ಲ ಆಪುಚ್ಚಿ ಇರುವ ಮುಡಿ ನೇಜಿಗೆ ಗೊಬ್ಬರಗೂ ದತ್ತಿನಗಲೆಗೆ ಪೂರ ತೂಂಡ ಒಂಜಿ ಮುಡಿ ಕಂಡ ಸಾಗೋಳಿ ಮಲ್ಪರೆ ಎಂಕ್ ಪೋಯಿ ವರ್ಷ 40,000 ರೂಪಾಯಿ ಖರ್ಚಾತಂದು 40,000 ಖರ್ಚಾತಂದು 25 ಮುಡಿ ಅರಿಯಾತಂದು ಒಂಜಿ ಲೆಕ್ಕ ಪಾಡ್ನಂದಾಂಡ ಅವು ದುಂಬುದ ಗಾದೆದ ಲೆಕ್ಕ ಅವು ಬೆನ್ನಿ ಬುಡ್ನೆ ಬೇರೆ ಅವು ಲೆಕ್ಕ ತುಂಡ ಆಂಡ ಇನಿ ನಮ್ಮ ಬೇರದ ಹೇ ಬೆನ್ನಿ ಬುಡ್ನೆ ಬೇರೆ ಅಂದು ಅಂಚ ಇನಿ ನಮ್ಮ ಈ ವಿಷಯ ದಾಯ್ದಿ ಒಂದ ಅಂದ್ ಪನ್ನಾಗ ಬೆನ್ನಿ ಲಾಭಗಾತ್ರ ಮಲ್ಪುನ ಹತ್ತು ಒಂಜಿ ಲೆಕ್ಕ ಉಂಟು. ಹಲೋ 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 ನಮಸ್ಕಾರ. ಹಲೋ ಚಂದ ಕೇನುಡು ಜುಲಿಯನ ಬಲ್ಲೆ ಪಂಡೆ ಬೆನ್ನಿಗೆ ಬೇರಿಸಾಯ ಟ್ರ್ಯಾಕ್ಟರ್ ಮಾತ್ರ ಐತೆ ಅದೇ ಸುಲಭ ಆಗ್ಬಿಟ್ಟದೆ ಕೊಯ್ಪಿನ ಮಿಷಿನ್ ಬೇರಿಸಾಯ ಯಾರನ್ನ ಬರ್ತಿದೆ ಕೊಯ್ಪಿನಲ್ಲ ಮಿಷಿನ್ ಉಂಡತೆ ಏನು ಮುಕ್ಕುಲಿ ಪಲ್ಲೆ ಪಲ್ಲೆ ಟ್ರ್ಯಾಕ್ಟರ್ ಒಂಜಿ ಬರ್ಕೊಂಡು ಟ್ರ್ಯಾಕ್ಟರ್ ಧರ್ಮ ಬತ್ತನ ಸೊಲ್ಮೇಲಕ್ಕ ಅರೆಗಾಯ್ತು ಪಾತೆರಿನ ಮನಸಜ್ಜಿ ದಾಯವನ್ನಾಗೈತೆ ಟ್ರ್ಯಾಕ್ಟರ್ ಮಾತ್ರ ಬರ್ಪಿನ್ ಬೊಕ್ಕದಾಲ ಅಜ್ಜಿ ಇತ್ತೆ ಲಾಭಗಾತ್ರ ಬೆನ್ನಿ ಮಲ್ಪುನ ಹತ್ತು ಲಾಭಗಾತ್ರ ಮಲ್ಪರೆ ಬಲ್ಲಿ ಒಂದು ಆರೋಗ್ಯಗಾತ್ರ ಮಲ್ಪೋಡು ಒಂಜೋ ಯಾನ್ ವೈಯಕ್ತಿಕ ಬಂದ್ಬಿಡುಂದಾಂಡ ಯಾನಂತೂ ಲಾಭ ನಷ್ಟದ ತೂಪಿನೇಜ್ ಎಲ್ಲ ಕೂಡ ಬೆನ್ನಿ ಪಂಪಿ ಒಂಜಿ ಸಂಸ್ಕೃತಿ ಒಂಜಿ ಪರಂಪರೆ ನಮ್ಮ ಹಿರಿಯಕುಲು ಏತೋ ಬಂಜಿ ಬಾಯಿ ಕಟ್ಟದು ಏತೋ ಬಂಗೋಡು ಮಲ್ತು ಪಾಡ್ದೇರು ನಂಕ್ ಬುಡ್ದು ಕೊಡ್ತೇರು ನಂಕೊಂಜಿ ಜವಾಬ್ದಾರಿ ಉಂಡು ಅವೇನು ನನ್ನ ದುಂಬದ ಪೀಳಿಗೆ ಉಂಡ ಅಕಲೆ ಬುಡುಗೊಟ್ಟು ಜವಾಬ್ದಾರಿ ಉಂಟು ತುಲೆ ಡಾಕ್ಟ್ರೆ ಅವೇ ಕೃಷಿ ಅಗ್ರಿಕಲ್ಚರ್ ಬ್ರಿಟಿಷರ್ ಅಗ್ರಿಕಲ್ಚರ್ ಅಂದ್ ಬೊಕ್ಕೊಂಜಿ ಯಾನ್ ವ್ಯಕ್ತಿ ತೂಬಿಡುಂದೇನೆ ಬೆನ್ನಿನ ಒಂಜಿ ದೇವಸ್ಥಾನ ಲೆಂಕ ಕಂಡಲ ಒಂಜೆ ಲೆಕ್ಕದ ನಮ್ಮ ದುಂಬುದಗುಲ ಅಲ್ದೆ ನಂಜಿನೆ ಆ ಬೆನ್ನಿದ ಕಂಡು ಚಪ್ಪಲ ಒಡ್ನ ಕ್ರಮಜಿ ದೇವಸ್ಥಾನ ಕಂಡ ಮಲ್ಲೆ ದಾಯಗಿಂದು ಪಂಡ ಇನಿ ನಂಕ್ ನುಪ್ಪುಡ್ದು ಮಿತ್ತು ಊಲಚ್ಚಿ ನುಪ್ಪುಡ್ದು ಎಂಕ್ ಬೋಳ ಚಿತ್ತರಂಜನ್ ದಾಸ್ ಶೆಟ್ರ್ ನೆನಪಾಪೇರಿತ್ತೆ ದಾಯಗಿಂದು ಕೇಂಡ ನರಮಾನಿ ನುಪ್ಪು ನಾಡೊಂದು ಪೋದು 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 ಆಯಾಗ ಬೆಂದರು ನೀರು ಜಪ್ಪು ನಲ್ಪ ಎಂಚಿನ ಒಂಜಿ ದೈತ ಬಿತ್ತು ಆಯೇ ಪಚಿಗೆ ಅವು ಅವೇನು ಚೂಲ್ದೆತ್ತದು ತಿನ್ನಾಗ ರುಚಿ ಆಂಡಾಗ ಅವು ನುಪ್ಪು ಆಂಡ್ ಅಂಚ ನುಪ್ಪು ತಿಕ್ಕದಿನ ಕತೆರ್ದಿಂಚಿ ನಂಗೆ ನೆನಪಾಪುಡು.